ಬಾಕಿದ ಊರದ ಗ್ರಾಮ ಪಂಚಾಯತ್ಗೆ ಮಾದರಿ ಆತಂಡು ಮುಚ್ಚೂರದ ಗ್ರಾಮ ಪಂಚಾಯತ್ ಮೊಕಲ್ನ ಕಾರ್ಯವೈಖರಿ ತೂದು ಕರ್ನಾಟಕ ಸರ್ಕಾರದ ಅತ್ಯುನ್ನತ ಪ್ರಶಸ್ತಿ ಗಾಂಧಿ ಗ್ರಾಮ ಪುರಸ್ಕಾರ. ಈ ಪ್ರಶಸ್ತಿ ಈ ಸರ್ತಿ ಮುಚ್ಚೂರದ ಗ್ರಾಮ ಪಂಚಾಯತ್ಗೆ. ಮುಚ್ಚೂರಿಗೂ ಈ ಸರ್ತಿ ಗಾಂಧಿ ಗ್ರಾಮ ಪುರಸ್ಕಾರ ಚಿತ್ರ ಬಾರಿ ಮಲ್ಲ ಮಟ್ಟದ ಪ್ರಶಸ್ತಿ ಬರ್ರ ಕಾರಣದಾದೆ ಇರ್ನ ಲೆಕ್ಕ ಸುರುಕಾದ ಇಂಪಾರ್ಟೆನ್ಸ್ ಕೊರ್ನಿದಾದ ಪಂಡ ಆಡಳಿತ ವ್ಯವಸ್ಥೆ ಜನಕ್ಲೆಗ್ ಬಂದಾಗ ಪಂಚಾಯತ್ ಒಂಜಿ ಏರ್ನನೋ ಪಂಚಾಯತ್ ಎಲ್ಲ ಕಾಯರ ಬಲ್ಲಿ ನಮ್ಮ ಪಂಚಾಯತ್ ಪಂಪಿನ ಸ್ನೇಹದ ಭಾವನೆಯನ್ನು ಎಂಕುಲು ಅಲ್ಪ ಸೃಷ್ಟಿಮಂತ ಬಹುಶಃ ಎಂಕುಲು ಪೊಗ್ಗುನಾಗ ಮಲ್ಲ ಫ್ಲೆಕ್ಸ್ ಎಲ್ಲ ಮುಲ್ಪಬಾರ್ದು. ಸಾರ್ವಜನಿಕ ಸ್ಥಳದಲ್ಲಿ ತ್ಯಾಜ್ಯ ಬಿಸಾಡಬಾರದು, ದಂಡನೆ ವಿಧಿಸಲಾಗುವುದು ಬಂದು ಫೈನ್ ಮಾತು ಬುರ್ದುನ ಒಂಜಿ 2 ಜನಕ್ಕೆ ಪ್ರಾಯೋಗಿಕವಾದ ದಂಡ ವಿಧಿಸಾದ ಐದು ಬೊಕ್ಕ ಆಯ್ತಾ ಒಂಚೂರು ಎಚ್ಚರಿಕೆ ಆದ ಜನಕ್ಕಲು ಮಾತ ಅಂತ ಎಲರ್ಟ್ ಆಯ್ರಿ ಬೇತೆ ಬೇತೆ ಪಂಚಾಯತ್ ಎಂಕುಲು ಫ್ಲೆಕ್ಸ್ ತೂ ಒಂದು ಅಣ್ಣ ಇನ್ನು ಮುಟ್ಟ ಇರಲ್ಲ ಫೈನ್ ಪಾಡ್ದಿನ ಎಂಕುಲು ತೂತು ದಯಪನ ಫೈನ್ ಪಾಡನ್ನ ಮಾತ್ರ ಐತಾ ವ್ಯಾಲ್ಯೂ ಗೊತ್ತಾಗ್ಲಿ. ಬಹುಶಃ ನಂಗೆ ಗೌರ್ಮೆಂಟ್ ಹಿಡ್ದು ಕೆಲವರು ಮಾತ್ರ ಪನ್ನೊಂದು ಉಪ್ಪಿರು ಅಧ್ಯಕ್ಷರೇ ಕಾಸು ಬರ್ಪುಜಿ ಬೇಲೆ ಒಂದಿಜ್ಜಿ ನೆಕ್ಕದಾದಿರ್ನ ಉತ್ತಾರೆ ಎಂಕುಲು ರಸ್ತೆದ ವಿಚಾರ ಬಂದಾಗ ಇಂಗ್ಲ ರಡ್ಡು ಮುಚ್ಚೂರು ಗ್ರಾಮ ಪಂಚಾಯತಿಗೆ 2 ಗ್ರಾಮ ಸಾಧಾರಣ ಎಂಕುಲು 85-90% ಕಾಂಕ್ರೀಟ್ಗೆ ರೀಚ್ ಆತ. ನೀರ್ದ ವ್ಯವಸ್ಥೆ 100% ಪ್ರತಿ ಇಲ್ಲಡೆಗ್ಲ ರೀಚ್ ಆತ. ಅವೇ ಬಕ್ಕೊಂಜಿ ಎಂಗ್ಲೆಗ್ ಆ ಸಂದರ್ಭಡು ಬೆಳಕು ಯೋಜನೆ ಎಂದು ಬರ್ತಂಡೆ ಐಟ್ಲ ಪ್ರತಿ ಇಲ್ಲಡೆಗ್ಲ ವಿದ್ಯುತ್ ಸಂಪರ್ಕದ ವ್ಯವಸ್ಥೆಯನ್ನು 100%ಗೆ ಎಂಕುಲು ರೀಚ್ ಆತ. ಒಂಜಿ 100 ಮಿತ್ತು ಗುಯಲ್ ನಿರ್ಮಾಣ ಮಂತ ನೆತ್ತ ಕಾನ್ಸೆಪ್ಟ್ ದಾದ ಪಂಡ ಎಂಕಲ್ನ ಒಂಜಿ ಪ್ರದೇಶ ಒಂಜಿ ಗುಯಲ್ ನಿರ್ಮಾಣ ಅಂಡ ಒಂಜಿ 10 ಇಲ್ಲದಕ್ಲೆಗ್ ಆ ಗುಯಲ್ ಹಿಡ್ದು ನೀರು ಕೊನೆರೆ ಅವಕಾಶತೆ. ಒಂಜಿ ಪಂಚಾಯತ್ಗೆ ಅಧ್ಯಕ್ಷ ಆಯ್ ಬಂಡ ಆಯ್ ಆ ಪಕ್ಷದ ಅಧ್ಯಕ್ಷ ಸಮಗ್ರ ಊರದ ಅಧ್ಯಕ್ಷೆ ಊರದ ಪ್ರತಿ ಊರಿಯನ್ನೆಲ್ಲ ಬೇನೆಲೆನ್ಕೆಯನ್ನ ಕರ್ತವ್ಯ ಆಗಿಕೊಂಡು ಅಂಚಾಯಿನಿಡ್ದವರ ಯಾನು ಆ ಪಕ್ಷದಲ್ಲ ಅಧ್ಯಕ್ಷ ಒಂದೆ ಊರದ ಅಧ್ಯಕ್ಷ ಆದ ಊರದ ಜನಕಲ್ನ ಅಧ್ಯಕ್ಷ ಆದ ಕಾರ್ಯಮಂತೇನೆ ಇಂಕ್ ಸಂತೃಪ್ತಿ ಉಂಟು. ಮುಲ್ಪಂಜಿಂಗ್ ಬಾರಿ ವಿಶೇಷತೆ ಇನಿ ಈತ್ ಮಲ್ಲ ಜಾಗ ಗ್ರಂಥಾಲಯ ನಿರ್ಮಾಣ ಆತನ ನೆತ್ತ ಬಿರೋದ ಒಂಜಿ ಯೋಚನೆ ಇದಾದೆವು ಎಂಕೊಂಜಿ ಎಂಗ್ಲ ಗ್ರಾಮಡ್ ಒಂಜಿ ಎಡ್ಡೆ ಗ್ರಂಥಾಲಯ ಮನ್ಪಡೊಂದು ಬಾರಿ ಆಸೆ ಇರ್ತೇನೆ. ಜೋಕ್ಲೆಗೆ ಎಂಟರ್ಟೈನ್ಮೆಂಟ್ಲ ಬೋರ್ಡ್ ಅದೇ ಪೂರ ಗೊಬ್ಬನಂಚಿನ ಕ್ಯಾರಮ್ ಲೂಡ ಪೂರ ಚೆಸ್ ಪೂರ ವ್ಯವಸ್ಥೆ ಇಂಚಿತ್ತಿನ ಮಾತು ಆಲೋಚನೆ ಪ್ರತಿ ಒಂಜಿ ಗ್ರಾಮ ಪಂಚಾಯತ್ದ ಅಕ್ಲೆಗ್ಲ ತಿಕ್ಕಂಡ ಅತ್ತ ನಾನು ಗೊತ್ತಾಂಡ ಈ ಗ್ರಾಮ ಬಾರಿ ಕುರ್ಲಗಂಡ ಆಯರ ಸಾಧ್ಯ ಆಪುಂಡು. ಸರ್ವಧರ್ಮದ ತುಳುವರಿಗೆ ಮಾತೆರೆಗಳ ನಮಸ್ಕಾರ. ಬಹುಶಃ ಒಂಜಿ ಊರುಡು ಗ್ರಾಮ ಪಂಚಾಯತ್ ಇತ್ತಂಡ ನಮ್ಮ ಓಂಜಿ ಸಮಸ್ಯೆ ಇತ್ತಂಡಲ್ಲ ಅವು ನಮ್ಮ ಚರಂಡಿದ ವ್ಯವಸ್ಥೆ ಅದಪ್ಪು ಅತ್ತನಾಂಡ ವ್ಯವಸ್ಥಿತವಾದ ಒಂಜಿ ರೋಡ್ ಆವೋಡು ತೋಡ ಆವೋಡು ಒಂದು ಮಾತ ನಮ್ಮ ಸರ್ಕಾರದ ವತಿರ್ದು ದಾದ ಮಾದ ಸವಲತ್ತು ಉಂಡದಿಲ್ಲ ಅವನು ದೆಪ್ಪಾದ ಕೊರ್ಪನ ಚಿತ್ತನ ಬಾರಿ ಪುಣ್ಯದ ಜಾಗ ಎತ್ತನ ಆ ಒಂಜಿ ಊರದ ಗ್ರಾಮ ಪಂಚಾಯತ್ ಬಂದು ಬಹುಶಃ ಬೇತೆ ಬೇತೆ ಊರುಡು ನಮ್ಮ ಗ್ರಾಮ ಪಂಚಾಯತ್ನ ತೂ ಒಂದು ಪುವ ಅಡ ಮುಚ್ಚೂರದ ಈ ಗ್ರಾಮ ಪಂಚಾಯತ್ ಒಂದು ಜಾತಿ ವಿಶೇಷತೆ ಉಂಟು. ದೇಪನ್ನಾಗ ಆ ವಿಶೇಷತೆಗೆ ಕರ್ನಾಟಕ ಸರ್ಕಾರದ ವತಿರ್ದು ಈ ವರ್ಷದ ಪಂಡ 2025-26 ಆ ಅವಧಿದ ಗಾಂಧಿ ಗ್ರಾಮ ಪುರಸ್ಕಾರ ಪನ್ಪಿನ ಚಿತ್ರ ಬಾರಿ ಮಲ್ಲ ಮಟ್ಟದ ಪ್ರಶಸ್ತಿ ಎಲ್ಲ ಬೈದನ್ರಿ ಅಂಚಾದ ಅಧ್ಯಕ್ಷರೇ ಸುರೂಕಾದಿರಿಗೆ ಅಭಿನಂದನೆ ಅಧ್ಯಕ್ಷರೇ. ದೇಪನ್ನಾಗ ಎಂಕುಲೋ ಗಾಂಧಿ ಗ್ರಾಮ ಪುರಸ್ಕಾರ ಬೇತೆ ಬೇತೆ ಪಂಚಾಯತಿಗೆ ಮಾತ್ರ ತಿಕ್ಕುನೆ ಅಂತ ಒಂದಿತ್ತ ಅಂಡ ನಮ್ಮ ಕೈತಲ್ದ ಮುಚ್ಚೂರದ ಪಂಚಾಯತಿಗೆ ಈ ಪ್ರಶಸ್ತಿ ಬೈದನ್ನು ಬಂದ ಭಾರಿ ಮಲ್ಲ ಪೆರ್ಮೆದ ವಿಚಾರ ಅಂಚಾದ ಇರೆಗ್ ಅಭಿನಂದನೆ ಸಂದಾಯ್ತವಂತಿದ್ದು. ಬಹುಶಃ ಈ ಗ್ರಾಮ ಪಂಚಾಯತಿದ ಒಂಜಿ ಒಟ್ಟಾರನ ತೂನಗನೆ ಬಾರಿ ನಂಗೆ ಖುಷಿ ಆಪು. ದಯಪನ್ನಾಗ ಎಂಕುಲು ಗುರುಪುರದ್ದು ಬತ್ತಿನಿತ್ತೆ ಅಧ್ಯಕ್ಷರೇ ಅಂಡ ಬೇತೆ ಬೇತೆ ಊರ್ದ ನಮ್ಮ ಇತ್ತೆ ಸೋಷಿಯಲ್ ಮೀಡಿಯಾದ ತೂವೊಂದು ಉಪ್ಪು ಅಲ್ಪ ಕಜಾವದ ರಾಸಿ ಆಮೆಟಿಮೆಟ್ರಿ ನಮ್ಮ ರೋಡ್ ಸೈಡ್ ಬಂದಾಗ ಅಂಡ್ ಮುಲ್ಪದೊಂಜಿ ಸ್ವಚ್ಛ ಪರಿಸರ ಅಂತ ತೋಜೊಂದು ಎಂಕ್ಲೆ ನೆತ್ತ ಪಿರೋಡು ಪುಣಚಿತ್ತ ನಾ ಒಂಜಿ ಸೀಕ್ರೆಟ್ ಅದಾದ ಸುರುಕಾದ ಎಂಕ್ಲೇನು ಗುರುತಿಸಾದ ನಿಖಲು ಸೊಲ್ಮೆ ಚಾನೆಲ್ದಾಗಲು ಬರ್ತದೆ ಎಂಕ್ಲೇನು ಒಂಜಿ ಪಾತೆರ್ ಪಯಣಕ್ಕೆ ನಿಖಲಿಗೆ ಪ್ರಥಮವಾದ ಸೊಲ್ಮೆಲೇನು ಸಂದ ಒಂದು ಖಂಡಿತನೇ ಎಂಕುಲು ಸ್ವಚ್ಛತೆದ ಬಗ್ಗೆ ಪಾತೆರುಂಡ ಸ್ವಚ್ಛತೆಗೆ ಭಾರಿ ಇಂಪಾರ್ಟೆನ್ಸ್ ಕೊಡ್ತಾ
ಏಪ ನಮ್ಮ ಮೋದಿಜಿ ಸ್ವಚ್ಛ ಭಾರತ್ ಕರೆಕೊರಿಯರ ಐದು ಬೊಕ್ಕ ಗ್ರಾಮನೊಂಜಿ ಸ್ವಚ್ಛವಾದ ದೀವೋಡು ಸುಭಿಕ್ಷವಾದ ದೀವೋಡೊಂದು ಭಾರಿ ಪ್ರಯತ್ನ ಬರ್ತದೆ ಒಲ್ಪಲ ಕಜೌದ ರಾಶಿ ತೋಜಂದಿಲೆಕ ಒಂಜಿ ಅಸಹ್ಯವಾದ ತೋಜಂದಿಲೆಕ ಐಕು ಬಡೈನ ವ್ಯವಸ್ಥೆಲೇನು ಸರ್ಕಾರದ್ದು ತಿಕ್ಕಂಡು ಆ ಪೊರ್ತುಗು ಅವೇನು ಭಾರಿ ಎಡ್ಡೆಡು ಉಪಯೋಗ ಮಂತದ್ದು ಸ್ವಚ್ಛವಾದ ದೀಯರೆ ಗ್ರಾಮನು ಭಾರಿ 5 ವರ್ಷಡು ಪ್ರಯತ್ನ ಮಲ್ದ ಬಹುಶಃ ಇಂಕುಲು ಪೊಗ್ಗುನಾಗ ನೀನು ಮಲ್ಲ ಫ್ಲೆಕ್ಸ್ ಎಲ್ಲ ಮುಲ್ಪ ಪಾಡ್ದನು ಸಾರ್ವಜನಿಕ ಸ್ಥಳದಲ್ಲಿ ತ್ಯಾಜ್ಯ ಬಿಸಾಡಬಾರದು ದಂಡನೆ ವಿಧಿಸಲಾಗುವುದು ಬಂದು ಫೈನ್ ಮಾತು ಬುಡ್ದುಂಡ ಒಂಜಿ 2 ಜನಕ್ಕೆ ಪ್ರಾಯೋಗಿಕವಾದ ದಂಡ ವಿಧಿಸಾದ ಐದು ಬೊಕ್ಕ ಆಯ್ತಾ ಒಂಚೂರು ಎಚ್ಚರಿಕೆಯಾದ ಜನಕ್ಕುಲು ಮಾತ ಅವಂತ ಎಲರ್ಟ್ ಆಯ್ರು ಐನೆಡ್ದವರ ಎಂಕ್ಲೆಗೆ ಗ್ರಾಮನೊಂಜಿ ಸ್ವಚ್ಛವಾದಿಯರೆ ಮಾತ ಜನಕ್ಕಲ್ನ ಸಹಕಾರ ಎಲ್ಲ ತಿಕ್ಕಂಡು ಬಹುಶಃ ನನ್ನ ಬೇತೆ ಬೇತೆ ಪಂಚಾಯತ್ ಇಂಕುಲು ಫ್ಲೆಕ್ಸ್ ತೂ ಒಂದು ಉಪ್ಪು ಆಂಡ ಇನ್ನು ಮುಟ್ಟ ಇರಲ್ಲ ಫೈನ್ ಪಾಡ್ದಿನ ಇಂಕುಲು ತೂತಿಚ್ಚ ದಯಪನ ಫೈನ್ ಪಾಡನ್ನ ಮಾತ್ರ ಐತ ಆ ವ್ಯಾಲ್ಯೂ ಗೊತ್ತಾಪಿ ಖಂಡಿತ ಖಂಡಿತ ಅಂದಪ್ಪ ದಯಪನ್ನಾಗ ಒಂಜಿ ಆನೆ ಕಡೆ ಪನ್ಲಕ್ಕನೆ ಅಧ್ಯಕ್ಷರೇ ಒಂಜಿ ಊರದ ಅವಂಜಿ ರೋಡು ತೋಡು ಅತ್ತನ್ನಾಂಡ ಅವಂಜಿ ಇಡೀ ಪರಿಸರ ಬರೀ ಪೊರ್ಲು ಇತ್ತನ್ನಾಂಡ ಗ್ರಾಮಲ ಸುಭಿಕ್ಷೆಗೆ ಅಂಚಾದು ಮುಚ್ಚೂರಿಗೂ ಈ ಸರ್ತಿ ಗಾಂಧಿ ಗ್ರಾಮ ಪುರಸ್ಕಾರ ಒಂದು ಚಿತ್ರ ಬಾರಿ ಮಲ್ಲ ಮಟ್ಟದ ಪ್ರಶಸ್ತಿ ಬರ್ರೆ ಕಾರಣದಾದೆ ಇರ್ನ ಲೆಕ್ಕ ಇಂಕುಲು 2020-21 ಅವಧಿಗೆ ಅಧಿಕಾರದ ಚುಕ್ಕಾಣಿನ ಪತ್ಯ ಓಕೆ ಪ್ರಥಮವಾದ ಯಾನು 2 ವರ್ಷ ಉಪಾಧ್ಯಕ್ಷ ಅದು ಆಯ್ಕೆ ಆ ಸಂದರ್ಭಡು ಎಂಕ್ ತಿಕ್ಕಿನಂಚಿನ ಪಂಚಾಯತಿದ ಆಡಳಿತ ವ್ಯವಸ್ಥೆದ ನಮ್ಮ ಅಧಿಕಾರಿಲು ಸಿಬ್ಬಂದಿಲು ನಮ್ಮ ಸದಸ್ಯರ್ನಕುಲು ಒಂಜೇ ರೀತಿದ ಸಹಕಾರ ಕೊರಿಯರು ಅಲ್ಪಾಡ್ದು ಎಂಕುಲು ಸುರುಕಾದ ಇಂಪಾರ್ಟೆನ್ಸ್ ಕೊರ್ನಿದಾದ ಪಂಡ ಆಡಳಿತ ವ್ಯವಸ್ಥೆ ಜನಕ್ಲೆಗ್ ಬಂದಾಗ ಪಂಚಾಯತಿ ಒಂಜಿ ಏರ್ನನೋ ಪಂಚಾಯತ್ದೆಲ್ಲ ಕಾಯರ ಬಲ್ಲಿ ನಮ್ಮ ಪಂಚಾಯತ್ ಪನ್ಪಿನ ಸ್ನೇಹದ ಭಾವನೆನು ಎಂಕುಲು ಅಲ್ಪ ಸೃಷ್ಟಿಮಂತ ಏರ್ ಜನಕುಲು ಗೊತ್ತಾವಂದಿನಕುಲು ಬತ್ತಿತ್ತನಲ್ಲ ಆಕ್ಲೆಗೆ ತೆರಿಪಾದು ಆಕ್ಲನ ಸಮಸ್ಯೆಲೇನು ಕೂಲಂಕುಷವಾದ ಅಧ್ಯಯನ ಮಲ್ತದ್ದು ಆಕ್ಲೆಗೆ ತೆರಿಪುಲಕ ಒಂಜಿ ಮನವರಿಕೆ ಮಲ್ಪನಂಚಿನ ಕೆಲಸನು ಎಂಕ್ಲ ಸಿಬ್ಬಂದಿ ಇಲ್ಲ ಮಂತೇರು ಸದಸ್ಯರ್ಲ ಐಕೆ ಸಹಕಾರ ಕೊರಿಯರು ದೇವನ್ನಾಗ ಪಂಚಾಯತಿ ಬರ್ಪುನಕುಲು ಅದನ್ನೊಂದು ಗೌರ್ಮೆಂಟ್ ಇರ್ದು ತಿಕ್ಕೊಂಚಿನ ಸವಲತ್ತನ್ನು ಎಂಗ್ಲಿ ಕೊರ್ಪೇರ್ ಮುಂಚಿತನ ಧೈರ್ಯ ಖಂಡಿತ ದೇವನ್ನಾಗ ಇತ್ತದ ಯಂಗ್ಸ್ಟರ್ಸ್ಗೆ ಮಾತ ಅವು ಎಲ್ಲಿ ವಿಷಯ ಆಂಡ ಪ್ರಾಯದಕಲು ಬರ ಬಂದಾಗ ಆತೆ ಪೊರ್ಲುಡು ಮುಲ್ಪ ಖಂಡಿತ ಎಂಗ್ಲ ಗ್ರಾಮ ಪಂಚಾಯತಿ ಏರೇ ಬರಡು ಸಕಾರಾತ್ಮಕವಾಯಿನ ಉತ್ತರ ಖಂಡಿತ ತಿಕ್ಕೊಂಡು ಐಕ್ ಬೋಡಾಪಿನಂಚಿನ ವ್ಯವಸ್ಥೆಯಲ್ಲ ಎಂಗ್ಲ ಪಂಚಾಯತಿ ಪೂರ ಉಂಡು ಖಂಡಿತವಾದ್ಲ ಬಹುಶಃ ಮುಲ್ತ ರೋಡ್ದ ವ್ಯವಸ್ಥೆ ಎಲ್ಲ ಆದಪ್ಪು ನಮ್ಮ ಪ್ರತಿಯೊಂಜಿ ಕಡೆಟ್ಲ ಆತ್ ಆ ಒಂಜಿ ವ್ಯವಸ್ಥಿತವಾದ ಮುಲ್ತ ರೋಡ್ದ ವ್ಯವಸ್ಥೆ ಎಲ್ಲ ಉಂಡು ಬಹುಶಃ ನಂಗೆ ಗೌರ್ಮೆಂಟ್ ಹಿಡ್ದು ಕೆಲವರು ಮಾತ್ರ ಪನ್ನೊಂದು ಉಪ್ಪಿವ್ರು ಅಧ್ಯಕ್ಷರೇ ಕಾಸು ಬರ್ಪುಜಿ ಬೇಲೆ ಒಂದಿಜ್ಜಿ ನೆಕ್ಕದಾದ ಇರ್ನ ಉತ್ತರ ಎಂಕುಲು ರಸ್ತೆದ ವಿಚಾರ ಬಂದಾಗ ಇಂಗ್ಲ ಮುಚ್ಚೂರು ಗ್ರಾಮ ಪಂಚಾಯತಿಗೆ 2 ಗ್ರಾಮ ಸಾಧಾರಣ ಎಂಕುಲು 85-90% ಕಾಂಕ್ರೀಟ್ಗೆ ರೀಚ್ ಆತ ಒಲ್ಪ ಇರೆಗ್ ಉಲಾಯಿದ ರಸ್ತೆ ಪೊಂಡಲ ಎಂಕಲ್ನ ಕಚ್ಚಾ ರಸ್ತೆ ತಿಕ್ಕುಜಿ ಇರು ಒಂಜಿ ರೌಂಡ್ ಮುಚ್ಚೂರು ಕೊಂಪದ ತಿರುಗಿ ಎರಡಲ್ಲ ಇರೆಗೆ ಭಾರಿ ಶೋಕದ ಕಾಂಕ್ರೀಟ್ ರಸ್ತೆ ಖಂಡಿತ ತಿಕ್ಕುಜಿ ಭಾರಿ ಶೋಕದ ರಸ್ತೆಲು ತಿಕ್ಕುವ ಅಂಚನೆ ಎಂಕುಲು ಈ ಗಾಂಧಿಗ್ರಾಮ ಪುರಸ್ಕಾರಕ್ಕೆ ಬೊಕ್ಕೊಂಜಿ ಎಂಕ್ಲಿಗೆ ದಾದ ಸಹಕಾರ ಪಂಡ ಎಂಕುಲು ನೀರ್ದ ವ್ಯವಸ್ಥೆ 100% ಪ್ರತಿ ಇಲ್ಲಡೆಗ್ಲ ರೀಚ್ ಆತ ಮೇನ್ ಉಪ್ಪು ನಾವು ಅವೇ ಬೊಕ್ಕೊಂಜಿ ಎಂಕ್ಲೆಗ್ ಆ ಸಂದರ್ಭಡು ಬೆಳಕು ಯೋಜನೆ ಎಂದು ಬರ್ತಂಡು ಐಟ್ಲ ಪ್ರತಿ ಇಲ್ಲಡೆಗ್ಲ ವಿದ್ಯುತ್ ಸಂಪರ್ಕದ ವ್ಯವಸ್ಥೆಯನ್ನು 100% ಎಂಕುಲು ರೀಚ್ ಆತ ಸೂಪರ್ ಸೂಪರ್ ಬೊಕ್ಕ ತೆರಿಗೆದ ವಸೂಲಾತಿ ಇಡ್ಲಂಚನೆ ಒಂಜಿ ವರ್ಷಡ್ 98.5% ಬೊಕ್ಕೊಂಜಿ ಗತ ವರ್ಷಡ್ 100% ಎಂಕುಲು ಟ್ಯಾಕ್ಸ್ ಕಲೆಕ್ಷನ್ ರೀಚ್ ಆತ ನೆಕ್ ಎಂಕ್ಲೆಗ್ ಸಹಕಾರ ಕೊರ್ನಿ ಮಸ್ತ್ ಸಹಕಾರ ಕೊರ್ನಿ ಬಂಡ ಜನಕುಲು ತೆರಿಗೆ ಕಟ್ಟಿ ನೀಡ್ದವರ ಎಂಕ್ಲೆಗ್ ಅಭಿವೃದ್ಧಿ ಮನ್ಪೆರಾಂಡ್ ಅಕಲ್ನ ಸಹಕಾರ ಹಿಡ್ದಾತ್ರ ಎಂಕ್ಲೆಗ್ ಈ ಪೂರ ಅಭಿವೃದ್ಧಿದ ವಿಚಾರಡ್ ಎಂಕ್ಲೆಗ್ ಗಾಂಧಿಗ್ರಾಮ ಪುರಸ್ಕಾರ ಒಲಿದು ಬತ್ತನು ಓಕೆ ದೇವನಾಗ ಇತ್ತಂಜಿ ಇಲ್ಲಾಗ ನೀರು ಬತ್ತಿಜಿ ಬಂದಾಂಡ ಸುರುಕು ಕಾಲ್ ಪುಣ್ಯ ಪಂಚಾಯತ್ ಅಧ್ಯಕ್ಷ ಖಂಡಿತ ಆ ಸಮಸ್ಯೆ ಮತ್ತೆ ಎಂಚ ಇರಂದ್ ಬಂತಾರೆ ಎಂಕುಲು ಒಂಜಿ ಐಕ್ ಪ್ರತ್ಯೇಕವಾದ ಒಂಜಿ ಎಂಕ್ಲ ಪ್ಲಂಬರ್ನೇ ದಿವಂದ ಪಂಪ್ ಆಪರೇಟರ್ ನಕ್ಲೇನು ಆಯಾಯ ಪ್ರದೇಶಗ್ ಆಯ್ಕೆ ಮಂತದ ದಿವಂದ ಅಂಚಾದ ಎಂಚಿನ ಸಮಸ್ಯೆ ಬತ್ತನಲ್ಲ ಒಂಜಿ ದಿನ ಅಕ್ಲೆಗ್ ವ್ಯತ್ಯಯ ಯಾವು ನೀರಿಡು ಅವೇನು ಮನದಾನಿ ಎಂಕುಲು ಸರಿ ಮಂತದ ಜನಕ್ಲೆಗ್ ತೊಂದರೆನು ಒಲ್ಪ ಆಪುಂಡು ಅಲ್ಪ ಅವೇನು ಎಂಕುಲು ಡೀಪ್ ಆದ ಐಕ್ ಪೋದು ಅವೇನು ಸರಿ ಮನ್ಪಂಚಿನ ವ್ಯವಸ್ಥೆ ಮಂತ ಅವು ಭಾರಿ ಖುಷಿತ ವಿಷಯ ದಯಪನ್ನಾಗ ಒಂಜಿ ನರಮನೆಗೆ ಜೀವನ ಮಲ್ಪರೆ ಆ ಏತ್ ನಮ್ಮ ಇಲ್ಲ ಒಂಜಿ
ಇಲ್ಲದ ಒಂಜಿ ಅಗತ್ಯತೆ ತುಂಡುದಿಲ್ಲ ಐತ ಒಟ್ಟಿಗೆ ಆ ನೀರಿಲ್ಲ ಆ ಸಮರ್ಪಕವಾದ ಪೂರೈಕೆಯನ್ನು ಮಾತ್ರ ಒಂಜಿ ಖುಷಿ ಆಪಿನಿ ಅಂಚ ಅದು ಆ ದುಮ್ಮದ ಕಾಲಘಟ್ಟಡು ಮಾತ ಅಧ್ಯಕ್ಷರೇ ಒಂಜಿ ಇಲ್ಲಡು ಶೌಚಾಲಯ ಮಾತ ಅಕ್ಕುಲು ಒಲೋಲು ಗುಡ್ಡೆ ಮಾತ ಪೋವೊಂದು ಅಂಚಿನ ಮಾತ ಪರಿಸ್ಥಿತಿ ಇತ್ತನು ಮುಲ್ಪ ಪರಿಸ್ಥಿತಿ ಎಂಚ ಇಜ್ಜಿ ಖಂಡಿತ ಪ್ರತಿ ಇಲ್ಲಡ್ಲ ಶೌಚ ಮುಕ್ತ ಗ್ರಾಮ ಅಂದು ಘೋಷಣೆ ಮನ್ಪೊಡಿತ್ತಂಡು ಆ ಸಂದರ್ಭಡು ಎಂಕುಲೆ ಇಡ್ಡಲ ಒಲ್ಪ ಒಂಜಿ ರಡ್ಡು ಬಾಕಿ ಇತ್ತಿನೇನು ಎಂಕುಲು ಕೆಲವು ನಮ್ಮ ಸಂಘ ಸಂಸ್ಥೆನೊಟ್ಟಿಗೆ ಸೇರ್ದು ಅವೆಲ್ಲ ಎಂಕುಲು 100% ಬಹಿರ್ದೇಶ ಮುಕ್ತ ಗ್ರಾಮ ಅಂದು ಮುಚ್ಚೂರು ಗ್ರಾಮ ಅಂದು ಘೋಷಣೆ ಮಂತ ಪ್ರತಿ ಇಲ್ಲಡ್ಲಿದ್ದ ಟಾಯ್ಲೆಟ್ ಮಾತ್ರ ಖಂಡಿತ ಪ್ರತಿ ಇಲ್ಲಡ್ಲ ಒಂಜಿ ಮುಚ್ಚೂರು ಮುಚ್ಚೂರು ಪಂಚಾಯತ್ ವ್ಯಾಪ್ತಿಡ್ ಓಲ್ಲ ಶೌಚಾಲಯದ ಅಂತಿನ ಇಲ್ಲಿಜ್ಜಿ ಅಯ್ಯೋ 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 ಒಕ್ಕೊಂಜಿ ದಾದ ಬಂಡ ಇಂಗುಲು ಉದ್ಯೋಗ ಖಾತರಿ ಯೋಜನೆಯನ್ನು ಬಾರಿ ಸಮರ್ಪಕವಾದ ಬಳಕೆ ಮಂತ ಒಂಜಿ ನೂದೆಡ್ದು ಮಿತ್ತು ಗುಯಲ್ ನಿರ್ಮಾಣ ಮಂತ ನೆತ್ತ ಕಾನ್ಸೆಪ್ಟ್ ದಾದ ಬಂಡ ಇಂಕಲ್ನ ಒಂಜಿ ಪ್ರದೇಶಡ್ ಒಂಜಿ ಗುಯಲ್ ನಿರ್ಮಾಣ ಅಂಡ ಒಂಜಿ 10 ಇಲ್ಲದಾಕ್ಲೆಗ್ ಆ ಗುಯಲ್ ಹಿಡ್ದು ನೀರು ಕೊನೆರೆ ಅವಕಾಶ ತಿಕ್ಕೊಂಡು ತೇಪಂಡ ಒಂದು ಹಳ್ಳಿ ಪ್ರದೇಶ ಒರಿಯಾಗೊರಿ ಸಾಕಾರದ ಜೀವನ ಇಲ್ಲದ ಜಾಲ್ಡು ಅನ್ಪುನತ್ತ ನಿಕುಲು ಅತ್ತತ್ತು ಇಲ್ಲದ ಜಾಲ್ಡು ಮಂತನಲ್ಲ ಆ ಇಲ್ಲದ ಜಾಲ ಹಿಡ್ದು ಒಂಜಿ 10 ಜನಕ್ಕೆ ಒಂಜಿ ದಿನ ನೀರು ಬತ್ತಿಜಿರಲ್ಲ ಆ ನೀರು ಮಾತೆರೆಗ್ಲ ಉಪಯೋಗ ಹಾಕೊಂಡು ಅವೇನೆಂಕುಲು ಮಸ್ತ್ ಗುಯಲ್ ನಿರ್ಮಾಣಕ್ಕೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರಿಯ ಪ್ರಕೃತಿ ನಂಗೆ ಮಾತು ಕೊರ್ತುಂಡು ಅವೇನು ಉಪಯೋಗ ಮಾಡ್ಕೊಂಡು ನಮ್ಮ ಕೈ ಖಂಡಿತ ಖಂಡಿತ ಅವಳು ಇಂಚಿತ್ತಿನ ಮಾತು ಆಲೋಚನೆ ಪ್ರತಿ ಒಂಜಿ ಗ್ರಾಮ ಪಂಚಾಯತ್ದ ಅಕ್ಲೆಗಿಲ್ಲ ತಿಕ್ಕಂಡ ಅತ್ತ ನಾನು ಗೊತ್ತಾಂಡ ಈ ಗ್ರಾಮ ಬಾರಿ ಪೊರ್ಲಗಂಡ ಆಯರ ಸಾಧ್ಯ ಆಪುಂಡು ಅಂಚ ಅದು ನಮ್ಮ ನಾರಾಯಣನ್ನೇ ಪಂಡಿತ ಅಧಿಕಾರಡು ಅಧ್ಯಕ್ಷರಾದ ಈರ ಅಧ್ಯಕ್ಷರಾದ ಏತು ವರ್ಷ ನಾನೇರೆ ಇತ್ತ ಎಂಕಲ್ 2 ವರ್ಷ ಉಪಾಧ್ಯಕ್ಷ ಆದಿತ್ತ ಇತ್ತ 2 ವರ್ಷ ಅಧ್ಯಕ್ಷ ಆದ ಐತ ಅವಧಿಲ ಮುಗಿಂಡು ಅವು ಎಂಕಲ್ನ ಅವಧಿ ಮುಗಿಯಡು ದುಂಬೆ ಗಾಂಧಿಗ್ರಾಮ್ ಪುರಸ್ಕಾರ ಘೋಷಣೆ ಆಂಡ ಈ ಸರ್ಕಾರ ಒಂತೆ ಡಿಲೇ ಮಲ್ತಿನ ಹಿಡ್ದವರ ಎಂಕ್ಲೆಗೆ ಗಾಂಧಿಗ್ರಾಮ್ ಪುರಸ್ಕಾರಗೆ ಬ್ಯಾಂಗ್ಳೂರ್ಗೆ ಹೊರಲ್ಲ ಎತ್ತಿತ್ತೇರಿ ಅವು ಒಂಚೂರು ಅವಕಾಶ ವಂಚಿತರಾದಿತ್ತೆ ನೆಕ್ಸ್ಟ್ಗೆ ಡೇಟ್ ಕೊಡ್ತೇರಿ ಅಪ್ಪಾಗ ಎಂಕ್ಲು ಬ್ಯಾಂಗ್ಳೂರ್ ಹೋದು ಆ ಪುರಸ್ಕಾರ ಪ್ರಶಸ್ತಿನ ಸ್ವೀಕಾರ ಮನ್ಪರಲ್ಲ ಅವು ಬಾರಿ ಪೆರ್ಮೆದ ವಿಚಾರ ಇಡೀ ಊರಿಗೆ ಬಾರಿ ಖುಷಿತ ವಿಷಯ ಅವು ಬಂದಾಗ ಎಂಕುಲ್ಲ ರೋಡ್ ಸೈಡ್ ಬಂದಾಗ ಆ ತೂವೊಂದು ಬತ್ತ ಒಂಜಿ ಊರು ಈತ್ ಪೊರ್ಲು ಗಂಟೆಡು ದೀತೇರು ಓಲ್ಲೊಂಜಿ ಕಜಾವ್ದ ರಾಸಿ ತೋಜಿ ನಂಗೆ ಆ ರಸ್ತೆದ ಅಭಿವೃದ್ಧಿಲ ಆತೆ ಪೊರ್ಲ ಗಂಟೆಡು ಆವೊಂದುಂಡು ಇಂದು ಮಾತೊಂಜಿ ಊರುದ ಆ ಪೊರ್ಲು ಕಾರಣೀಕರ್ತೆರ ಆತಿ ನಮ್ಮ ಗ್ರಾಮ ಪಂಚಾಯತ್ ಪಂಡ್ಪಣಚಿತನ ಖುಷಿ ನಮಕ್ ಅಂಚಾದಂಥ ಪರಿಸರ ತೂನಗಳು ನಂಗೆ ಭಾರಿ ಖುಷಿ ಆಪುಂಡು ಮುಲ್ಪ ನಮ್ಮ ಏತ್ ಗಂಟೆ ಮುಟ್ಟ ನೆತ್ತ ಇದು ಉಪ್ಪುನು ಅನ್ನರೆ ನಮ್ಮ ಪಂಚಾಯತ್ ಓಪನ್ ಉಪ್ಪು ಗ್ರಾಮ ಪಂಚಾಯತ್ 10 ಗಂಟೆಗೆ ಓಪನ್ ಅಂಡ ಸಾಧಾರಣ 5:30 6 ಗಂಟೆಲ್ಲ ಎಂಕ್ಲನ ಅಧಿಕಾರಿ ಸಿಬ್ಬಂದಿ ವರ್ಗದ ಕೆಲಸ ಮಂತೇರಿ ದಯಪಂಡ ಊಲ ಬಾಕಿದಿಯರೆ ಅಕ್ಕಲೆಗ್ಲ ಮನಸ್ಸಿಜ್ಜಿ ಎಂಕ್ಲೆಗ್ಲ ಮನಸ್ಸಿಜ್ಜಿ ಅಂಚಾದು ಆಯ್ನಾತ್ ಸಮಯನ ಉಪಯೋಗ ಮಂತಂದು ಕೆಲಸಲೇನು ಪೂರ ಮುಗಿತ್ತದೇರಿ ಓಕೆ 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 ಬೊಕ್ಕ ಎಂಕ್ಲೆಗ್ ಮಲ್ಲ ಸಹಕಾರದಾದಂದು ಪಂಡ ಒಂಜಿ ಎಂಕ್ಲೆ ಕೆಲಸ ಆವಡ್ ಪಂಡ ಎಂಕ್ಲನ ಶಾಸಕರು ಮಂಗಳೂರು ನಗರ ಉತ್ತರ ವಿಧಾನಸಭಾ ಕ್ಷೇತ್ರ ಭರತ್ ಶೆಟ್ರು ಎಂಕ್ಲೆಗ್ ಸರ್ ಇಂಚ ಒಂಜಿ ಕೆಲಸ ಆವಡು ರಸ್ತೆದ ಅಭಿವೃದ್ಧಿ ಆವಡು ಅತ್ತಂದಂಡ ಓವೆ ಒಂಜಿ ಅರ್ಜೆಂಟ್ದ ಕೆಲಸ ಆವಡು ಬಂಡ ಅರಡ ಪಂಡ ಆರವೇನು ಮುಂಗಡವಾದ ಮನ್ಪೆರೆ ಯಾನ್ ನಿಕ್ಲೆ ಇಡ ಬೆರಿಸಾಯ ಉಲ್ಲ ನಿಕ್ಲೆಗೆ ಖಂಡಿತ ನಿಕ್ಲು ಮನ್ಪ್ಲೆ ಯಾನ್ ಏಪಲ ನಿಕ್ಲೆಗೆ ಕುರ್ಪುಜಿ ಪಂತಿನಾರು ನಮ್ಮ ಶಾಸಕರು ಭರತ್ ಶೆಟ್ರು ಆರ್ನ ಸಹಕಾರ ಎಂಗ್ಲ ಊರ್ದ ಸಮಗ್ರ ಅಭಿವೃದ್ಧಿ ಮನ್ಪೆರೆ ಮಸ್ತ್ ಸಹಕಾರಿ ಅನ್ಪಂಡ್ರೆ ಈ ಸಂದರ್ಭಡು ಖುಷಿ ಆಗುಂಟು ಐತ ಒಟ್ಟಿಗೆ ನಮ್ಮ ಅವೇ ಎಕಡೆ ಪನ್ಲಕ್ಕನೆ ಗ್ರಾಮ ಪಂಚಾಯತ್ ಒಂಜಿ 5:30 ಗಂಟೆಗೆ ಬಾಕಿಲು ಮುಚ್ಚಿಂಡಲ್ಲ ಅಧ್ಯಕ್ಷರೇ ಮಾತ್ರ ನಡಿಯಲ್ಗಲ ಕಾಲ್ ಬರ್ಪುಂಡು ಕಾಂಡೆ 10 ಗಂಟೆಗೆ ಸ್ಟಾರ್ಟ್ ಅಂಡ ಬಯ್ಯ 10 ಗಂಟೆ ಮುಟ್ಟೆಲ್ಲ ಜನಕ್ಕೆಲ್ಲ ಕಾಲ್ ದೇರ್ಪಡೆ ಆಪುಂಡು ದೇಪಂಡ ನಮ್ಮ ಐಕ್ ಪೊಗ್ಗುದಾತಂಡು ಐನೆಡ್ದವರ ಜನಕ್ಲಿಗೆ ಐಗೆ ಉತ್ತರಿಸವನ ಎಂಕ್ಲ ಜವಾಬ್ದಾರಿ ಇಲ್ಲ ಎಂಕ್ಲ ಕರ್ತವ್ಯ ಇಲ್ಲ ಅಂಚ ಐನೆಡ್ದವರ ಅವೇನು ಕಿರಿಕಿರಿಯಿಂದ ಪಂಡ್ರೆ ಆಪುಜಿ ಎಂಕ್ಲೆಗೂ ಸಹ ಕೆಲವು ಸಂದರ್ಭ ಕುಟುಂಬದೊಟ್ಟಿಗೆ ಪುನಃ ಸಮಸ್ಯೆ ಲಾವು ಆಂಡ ಜನಕ್ಕೂ ನಮ್ಮಡ ಒಂಜಿ ನಿರೀಕ್ಷೆ ಇದು ಫೋನ್ ಮಲ್ಪೇರು ಬೆರಡ ಒಂಜಿ ದಾದಂಡಲ್ಲ ಪರಿಹಾರ ತಿಕ್ಕು ಬಂತಿನ ಭಾವನೆ ಅಂಚ ಅದು ಅಕಲ್ನ ಭಾವನೆಗೆ ಎಂಕುಲು ಒಲ್ಪಲ ಹುಸಿಯಾರೆ ಬಿಡ್ತುಜ ಈತ ಸಮಯ ಸಹಕಾರ ಕೊರನ ಜನತೆಗೆ ಖಂಡಿತವಾದ ಧನ್ಯವಾದಗಳು ಒಂಜಿ ಎಲೆಕ್ಷನ್ ಆಪು ನಾಡಿ ಮುಟ್ಟ ಅವು ಪಕ್ಷ ಒಂದು ಪಕ್ಷ ಅಧ್ಯಕ್ಷರೇ ಎಲೆಕ್ಷನ್ ವಿನ್ ಆಯ್ಬೊಕ್ಕ ಅವು ಆ ಪಕ್ಷದ ಬತ್ತನಲ್ಲಿ ಇರಾಯನ ಸಮಸ್ಯೆಯನ್ನು ಕೇ ನೋಡು ಖಂಡಿತ ಒಂಜಿ ಪಂಚಾಯತ್ಗೆ ಅಧ್ಯಕ್ಷ ಆಯ್ಬಂಡ ಆ ಪಕ್ಷದ ಅಧ್ಯಕ್ಷ ಇತ್ತು ಸಮಗ್ರ ಊರದ ಅಧ್ಯಕ್ಷೆ ಊರದ ಪ್ರತಿ ಒರಿಯನಲ್ಲ ಬೇನೆಲೆನ್ಕೆಯನ್ನ ಕರ್ತವ್ಯ ಆಗಿಪ್ಪುಂಡು ಅಂಚಾಯನಿಡ್ದವರ ಯಾನು ಆ ಪಕ್ಷದಲ್ಲ ಅಧ್ಯಕ್ಷ ಒಂದೇ ಊರ್ದ ಅಧ್ಯಕ್ಷ ಆದ ಊರ್ದ ಜನಕಲ್ನ ಅಧ್ಯಕ್ಷ ಆದ ಕಾರ್ಯಮಂತೇನೆ ಇಂಕ್ ಸಂತೃಪ್ತಿ ಉಂಡು ಖಂಡಿತ ಹೋದ್ರು ಖಂಡಿತ ದಯ ಪನ್ನಾಗ ಒಂಜಿ ಅವೇ ಎಕಡೆ ಪನ್ಲಕ್ಕನೆ
ಓಟುದ ಪೊರ್ತುಡು ಮಾತಾಡ್ಲ ಒಂಜಾತು ಜಂಜಾಟ ಉಪ್ಪೇರು ಯಾನ್ ಆ ಪಕ್ಷ ಈ ಪಕ್ಷ ಬಂದು ನಾ ಮಾತು ಮುಗಿಬೇಕು ಒಂಜಿ ಫಲಿತಾಂಶ ಬತ್ತಿ ಬೊಕ್ಕ ಅಧ್ಯಕ್ಷನ ಸ್ಥಾನಡ್ ಕುಲ್ಲಿ ಬೊಕ್ಕ ಆ ಇಡೀ ಊರಿಗೆ ಒಂಜಿ ಅಧ್ಯಕ್ಷವನ್ನು ಚಿತ್ತನ ಆ ಖುಷಿ ದಾಪನಾಗ ಒಂಜಾತು ನಾವು ಪಂಚಾಯತ್ನ ಮಾತ ತೂವೊಂದುಪ್ಪುವ ಅಧ್ಯಕ್ಷರು ಗ್ರಾಮ ಪಂಚಾಯತಿಗೆ ಬರ್ಪುನೇ ವಾರಾಡು ಒಂಜಿ ಸಲ ಅಂಚಿನ ಮಾತ ಇತ್ತೆಗ್ಲ ಅವನುಂಡು ಅಧ್ಯಕ್ಷರು ದಾಯಪನ್ನಾಗ ಈರು ಪನ್ಲಾಕನೆ ಜನಕ್ಕಳು ಒಂಜಿ ನಿರೀಕ್ಷೆದಿದ್ದು ಬರ್ಪೇರು ಪಂಚಾಯತಿನೆಲ್ಲ ಬೇಲೆ ಆಪುಂಡು ಪನ್ಪಿನ ಚಿತ್ತಿನ ಅಂಡ ಕೆಲವು ಗ್ರಾಮ ಪಂಚಾಯತಿ ಇತ್ತೆಗ್ಲವು ಸಾಕಾರ ಆವೊಂದಿಚ್ಚಿ ಅಂಚ ಅದು ಈ ಒಂದು ವಿಡಿಯೋದ ಮುಖಾಂತರವಾದ ಇಂಗ್ಲು ಪನ್ಪುಂಡು ದಾಯಪನ್ನಾಗ ಜನಕ್ಕಳು ಓಟು ಪಾಡಾಡು ಪಾಡಂದೆ ಉಪ್ಪಾಡು ಅಂಡ್ ಅಕಲ್ನ ಸಮಸ್ಯೆನು ಏನು ಚಿತ್ತಿನ ಒಂಜಿ ಆ ಮನೋಭಾವದಾದುಂಡು ತುಲೆ ಅವು ತಾಳ್ಮೆದಾದುಂಡು ಅವು ನಮ್ಮೊಟ್ಟಿಗೆ ಸದಾಕಾಲ ಉಪ್ಪೋಡು ದಾಯಪನ ಅಧಿಕಾರದ ಚುಕ್ಕಾಣಿ ಪತ್ತಿ ಬೊಕ್ಕ ಅವು ಎನ್ನ ಊರ್ದ ಸಮಗ್ರ ಅಭಿವೃದ್ಧಿವನ್ನು ಚಿತ್ತಿನ ಆ ವೇಟ್ ನಾವು ಪೋಡುವನ್ನು ಚಿತ್ತಿನ ಬರೀ ಮಲ್ಲ ಸಂದೇಶನೇ ನಮ್ಮ ಅಧ್ಯಕ್ಷರೆಲ್ಲ ಕೊಡ್ತೀರಿ ಅವು ಭಾರಿ ಖುಷಿ ಆಯ್ನೆಂಕ್ಲಿ ಅಂಚ ಮುಲ್ಪ ವರ್ಷ ನಂಗೆ ಸ್ವಾತಂತ್ರ್ಯ ದಿನಾಚರಣೆ ಮಾತ್ರ ಆಗಸ್ಟ್ 15 ಶಾಲೆದ ಜೋಕುಲು ಬತ್ತದ ಮೂಲ ಧ್ವಜ ಹಾರಿಸೋದು ಇಂಗ್ಲು ಮೆರವಣಿಗೆದ ಮುಖಾಂತರ ಶಾಲೆಗೆ ಪೋಪಿನಂಚಿನ ಕಾರ್ಯಕ್ರಮ ಇತ್ತಲ್ಲ ಕಾರ್ಯಕ್ರಮ ಎಂಗ್ಳೂರದ ಮೂವರು ಅಂಚ ಫೋನ್ ಇತ್ತ ಮೆರವಣಿಗೆ ಫೋನಾಗ ಪ್ರತಿ ಅಂಗಡಿ ತಗೊಂಡು ಚಾಕ್ಲೇಟ್ ಕೊರ್ಪುನು ಲಾಡು ಕೊರ್ಪುನು ಅಧ್ಯಕ್ಷರು ಈ ಊರುಡೆ ಶಾಲೆ ಊರುಂಡು ನಂಗೆ ನಮ್ಮಡ 7 ಅಂಗನವಾಡಿ 2 ಪ್ರಾಥಮಿಕ ಶಾಲೆ ಒಂಜಿ ಪ್ರೌಢಶಾಲೆ ಬೊಕ್ಕೊಂಜಿ ಮೊರಾರ್ಜಿ ದೇಸಾಯಿ ವಸತಿ ಶಾಲೆ ಈತ ಶಾಲೆಲೆಡ್ ಎಂಗ್ಲ ಜೋಕುಲು ವಿದ್ಯಾರ್ಜನೆ ಮಲ್ತೊಂದುಲ್ಲೆರ್ ಎಂಗ್ಲ ಶಾಲೆಡ್ ಮೂಲ ಮುಚ್ಚೂರು ಶಾಲೆಡ್ 450 ಜೋಕುಲು ಸರ್ಕಾರಿ ಶಾಲೆಡ್ ಅಧ್ಯಯನ ಮಲ್ತೊಂದುಲ್ಲೆರ್ ಓ ಅತ್ತೆ ಇತ್ತು ಇಂಗ್ಲಿಷ್ ಮೀಡಿಯಂದ ಪ್ರಭಾವ ಬತ್ತಿ ಬೊಕ್ಕ ಸರ್ಕಾರಿ ಶಾಲೆಗೆ ಬಾರಿ ಕಮ್ಮಿ ಬರ್ಪುನು ಎಂಗ್ಲ ಶಾಲೆಡ್ ಇಂಗ್ಲಿಷ್ ಮೀಡಿಯಂಲ ಸ್ಟಾರ್ಟ್ ಮಂತದ ಸರ್ಕಾರಿ ಶಾಲೆಡ್ LKG UKG ಲ ನಡತೊಂದುಂಡು ಓಹೋ 450 ಜೋಕುಲು ಬಾರಿ ಖುಷಿತ ವಿಷಯ ದೇಪನ ಇತ್ತೆ ಗೌರ್ಮೆಂಟ್ ಶಾಲೆ ಮತ್ತು ಮುಚ್ಚು ನಂಚಿತ್ತಿನ ಕಾಲಘಟ್ಟಡ್ಲ ಮುಲ್ಪ ಆತ ಜೋಕುಲು ಬರೋದಿಲ್ಲರು ಬಂದಂಡ ಅವು ಭಾರಿ ಖುಷಿತ ವಿಷಯ ಐತ ಒಟ್ಟಿಗೆ ನಮ್ಮ 7 ಅಂಗನವಾಡಿ ಬಂಡೇರು ಅವಳ ಬಾರಿ ಬೇತಗಡ್ಡೆ ಮಾತು ಈತ ಅಂಗನವಾಡಿ ನಮ್ಮ ತೂಪುಜ ಒಂಜಿ ಗ್ರಾಮ 7 ಅಂಗನವಾಡಿಲ ಸುಸಜ್ಜಿತವಾಯಿನ ಕಟ್ಟಡ ಸ್ವಂತ ಕಟ್ಟಡ ಐಕ್ ಬೋಡಾಯಿನಂಚಿನ ಜೋಕುಲೆಗೆ ಪೂರಾ ವ್ಯವಸ್ಥೆಲ ಗೊಬ್ಬನಂಚಿನ ಪರಿಕರಲು ಶಾಲೆದ ಉಲಾಯಿ ಬೋರ್ಡ್ ಅಂಚಿನ ಸ್ಮಾರ್ಟ್ ಟಿವಿಲು ಕೆಲವು ಶಾಲೆ ಅಂಗನವಾಡಿಲಿಗೆ ಇಂಕುಲು ಡೊನೇಟರ್ನಗಳ ಡೊನೇಷನ್ ಕೊರ್ಪಾದು ಅಂಚಿನ ಅಭಿವೃದ್ಧಿಲ ಮಂತದ ಓಕೆ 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 ತುಲೆ ಅಧ್ಯಕ್ಷರು ಇತ್ತೆ ನಮ್ಮ ಕೆಲವು ಮಾತು ಸಮಾಜಡ್ ಏನೊಂದು ಸ್ವಲ್ಪ ಒಂಜಾತ ರಾಬರಿ ಆಂಡ್ ಅತ್ತನಾಣದ ಅದನ್ನ ಒಂಜಿ ಅವಘಡ ಆದ್ ಬಂದು ಮುಲ್ಪ CC ಕ್ಯಾಮರಾದ ಮತ್ತೆ ವ್ಯವಸ್ಥೆ ಇಂಚೊಂಡು ನಮ್ಮ ಜಂಕ್ಷನ್ ಇತ್ತೆ ಎಂಕುಲು ಸಾರ್ವಜನಿಕ ಒಂಜಿ CC ಕ್ಯಾಮರಾ ಜಂಕ್ಷನ್ ಪಂಚಾಯತಿ ಲೆಕ್ಕಡೆ ಪಾಡ್ದಾರು ರನ್ನಿಂಗ್ ಉಂಡು ಎಡ್ಡೆ ಕ್ಯಾಮರಾ ಪಾಡ್ದ ಅಂಚಾಯನ ಹಿಡ್ದವರ ಅವು 4 ಮಾರ್ಗ ಸೇರ್ನಂಚಿನ ಜಾಗೆಡ್ ಎಂಕುಲು CC ಕ್ಯಾಮರಾ ಎಲ್ಲ ಅಳವಡಿಕೆ ಮಂತದ್ದು ಆಯ್ತಾ ಅವೇರ್ನೆಸ್ ಎಲ್ಲ ನಮ್ಮ ಕ್ರಿಯೇಟ್ ಮಂತದ ದಯಪನಾಗ ಕೆಲವು ಗ್ರಾಮ ಪಂಚಾಯತ್ ದಕ್ಕಲು ಎನ್ನ ಊರ್ದನೆ ಪನ್ಪುನ್ಯಾನು ಕೆಲವು ಗಡ್ಡೆ CC ಕ್ಯಾಮರಾ ಮಾತ್ರ ದೀತೇರಿ ಆಂಡ ವರ್ಕ್ ಒಂದಿಜ್ಜವು ನೇಪ ದೀತಿರ್ತಲ್ಲ ಅಪ್ಪ ಒಂಜಿ ತಿಂಗಳು ವರ್ಕ್ ಆದುಪ್ಪು ಅಂಡ ಹಿಡಿದು ಬೊಕ್ಕ ಐತ ಕೈತಲ್ ಪೋಪುನ ಕ್ಲಿಯರ್ ಬೇಕು ಚೀರ್ ಮೇನ್ ಪ್ರೂಫ್ ಉಪ್ಪು ನಂಗೆ CC ಕ್ಯಾಮರಾದ ಒಂಜಿ ಫೂಟೇಜ್ ಇತ್ತಂಡ ಈ ಪಂಚಾಯತ್ ಬಂಡಿ ಬೊಕ್ಕ ದಿನನಿತ್ಯ ಅಲ್ಪ ಮಸ್ತ್ ಜನಕುಲ ಸಮಸ್ಯೆನ ಪನ್ನೊಂದು ಬರ್ಪೇರು ಅಧ್ಯಕ್ಷರೇ ಆಂಡ ಮುಲ್ಪಂಜಿಂಗ್ಲಿ ಬಾರಿ ವಿಶೇಷತೆ ಇನಿ ಈತ್ ಮಲ್ಲ ಜಾಗ ಗ್ರಂಥಾಲಯ ನಿರ್ಮಾಣ ಆತನ್ ನೆತ್ತ ಬಿರೋದ ಒಂಜಿ ಯೋಚನೆ ಇದಾದೆವು ಎಂಕೊಂಜಿ ಎಂಗ್ಲ ಗ್ರಾಮಡ್ ಒಂಜಿ ಎಡ್ಡೆ ಗ್ರಂಥಾಲಯ ಮನ್ಪೊಡೊಂದು ಬಾರಿ ಆಸೆ ಇರ್ತಂದೆ ಅಂಚ ನಮ್ಮ ದುಂಬುದ ಬಿಲ್ಡಿಂಗ್ದ ಮಿತ್ತು ಒಂಜಿ ಅವಕಾಶ ಇರ್ತಂದೆ ಅವೇನು ಶಾಸಕರ್ನ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಜನಾರ್ದನ್ ಗೌಡ್ರನ ಸಹಕಾರಡು ಒಂದೊಂಜಿ ಕಟ್ಟಡ ನಿರ್ಮಾಣ ಮಂತದ್ದು ಆಯ್ಕೆ ಪೂರಕವಾಯಿನ ಪೂರ ವ್ಯವಸ್ಥೆ ಮನ್ಪೆರೆ ಎಂಗ್ಲಿಗೆ ಮಾತೆರ್ಲ ಸಹಕಾರ ಕೊರಿ ಒಬ್ಬ ದೇವನ ಪುಸ್ತಕದ ಜೋಡಣೆ ಅದುಪ್ಪು ಅವನಿಗೆ ಕುಲ್ದು ಓದು ನಂಚಿತ್ತಿನ ವ್ಯವಸ್ಥೆ ಅದು ಭಾರಿ ನೀಟ್ ಆದ್ದೀತಾರಂದೆ ಪ್ರತಿದಿನ ಒಂದೊಂದು ನೆಕ್ ಲೈಬ್ರರಿಯನ್ ಅಂದೆ ಉಳ್ಳೇರು ಒಂದೇ ಅಂದ ಪ್ರತಿ ಗ್ರಾಮ ಪಂಚಾಯತ್ ಇಡ್ಲ ಉಳ್ಳೇರು ಓಕೆ ಕೆಲವು ಗ್ರಾಮ ಪಂಚಾಯತ್ ಅವೇನು ಆತು ಅಂದ ದಯಪಂಡ ಇತ ಇಡೆ ಮಸ್ತ್ ಶಾಲೆದ ಜೋಕುಲು ಬರ್ಪೇರು ಅಕ್ಲೆ ಬೋಡಾಯಿನ ಬುಕ್ಕದ ವ್ಯವಸ್ಥೆ ಪೂರ ಮೂಲು ತಿಕ್ಕೊಂಡು ಆತೆ ಅಪ್ಪನೋದಕ್ಕಲು ಓದುದು ಕನ್ನಡ ಅಂದ್ ಕೆಲವೇ ಜೋಕ್ಲೆಗೆ ಇಲ್ಲಡೆ ಟ್ಯೂಷನ್ಗೆ ಒಂಚೂರು ಕಿರಿಕಿರಿ ಇಪ್ಪುಂಡು ಅಂಚಿನ ಜೋಕ್ಲ ಬೈಯಡ್ ಬದುಕಲು ಒಂದು ಓದುನ ಪೀಸ್ಫುಲ್ ಉಂಟು ಸೈಲೆಂಟ್ ಅದು ಬಾರಿ ಖುಷಿ ಆಯ್ತಾ ನೀಟ್ನೆಸ್ ಗ್ರಂಥಾಲಯ ಪಂಡಿ ಬುಕ್ ಅಲ್ಪ ಕೆಲವು ಕಡೆ ನಾವು ರಾಸಿ ಬಾರ್ದು ಪುಸ್ತಕ ಮಾತ ಅಣ್ಣ ಮುಲ್ಪ ಒಂಜಿ ವಿಭಾಗನೇ ದೀತೀರು ಮಕ್ಕಳ ವಿಭಾಗ ಅಂಚಿನ ಮಾತ ಪುರಾಣಕ್ಕೆ ಸಂಬಂಧಪಟ್ಟ ಪುಸ್ತಕಗಳು
ಇದು ಭಾರಿ ಶೋಕದ ಯೋಚನೆ ಆ ಯೋಚನೆಯನ್ನು ಇದು ಕಾರ್ಯಗತ ಬಂದಿರತ್ತೆ ಐಕ್ ಭಾರಿ ಮಲ್ಲ ಅಭಿನಂದನೆ ಅಧ್ಯಕ್ಷರೇ ಅವು ಈ ಬಿಲ್ಡಿಂಗ್ ನಂಗೆ ಪೋಸ್ಟ್ ಆಫೀಸ್ಲ ಉಂಟು ಅಂದ್ ನೆಟ್ ಪೋಸ್ಟ್ ಆಫೀಸ್ ಉಂಡು VA ಆಫೀಸ್ ಉಂಡು ಎಂಗ್ಲ ಕಲ್ಪನೆ ಆದ ಬಂಡ ಒಂಜೇ ಸೂರ್ದ ಅಡಿಟ್ ಪೂರಲ ತಿಕ್ಕೋಡು ಪನ್ಪಿನ ಜನಕ್ಲೆಗ್ ಅಡೆ ಇಡೆ ಅಲೆದಾಟ ಮನ್ಪೆರ ಬಲ್ಲಿ ಅಂಚಾದ ಒಂಜೇ ಕೇಂದ್ರಡ ಪೂರ ತಿಕ್ಕೋಡು ಪನ್ಪಿನ ಒಂಜಿ ಮಲ್ಲ ಕಲ್ಪನೆ ಇತ್ತಿನ ನಡ ಐಟ್ ಆಯ್ನ ಸಹಕಾರ ಆತಂಡು ಓಹೋ ಅದೇ ಅಂದಪ್ಪ ದಯಪನ್ನಾಗ ಒಂದೊಂದು ಕಡೆ ಪಂಚಾಯತ್ ಮೂಲಿತ್ತು ನಾನು ಪೋಸ್ಟ್ ಆಫೀಸಿಗೆ ರಿಕ್ಷಾ ಬೋಟ್ ನಮ್ಮ ಅಂಜಿನ ಮಾತ ವ್ಯವಸ್ಥೆ ನಾಂಡ ನಂಗೆ ಪ್ರಾಯದಾಗ್ಲೆಗಳು ಒಂದು ಎಡ್ಡೆ ಅಂದ್ ಎಂಗೆಲ್ಲ ನೆಟೆ ಆಸ್ಪತ್ರೆದ ಸಬ್ ಸೆಂಟರ್ಲ ಉಂಡು ಓಹೋ 2 ಗ್ರಾಮಡ್ಲ ಆಸ್ಪತ್ರೆದ ವ್ಯವಸ್ಥೆ ಏಪಲ ಜನಕ್ಲೆಗ್ ತಿಕ್ಕೊಂಡು ಪಂಡ ಆರೋಗ್ಯಕ್ಕೆ ಆರೋಗ್ಯದ ಉಪಕೇಂದ್ರ ಓಹೋ ಅದೇ ಅಂದಪ್ಪ ದಯಪನ್ನಾಗ ಇಂಚಿನ ವ್ಯವಸ್ಥೆ ಪ್ರತಿಯೊಂದು ಊರುಡ್ಲ ಬತ್ತನ್ನ ಭಾರಿ ಖುಷಿ ನಂಗಲ್ಲ ಕ್ಯಾರಂ ಪುರದ ಈ ಥರ ಅಧ್ಯಕ್ಷರೇ ಜೋಕ್ಲೆಗ್ ಎಂಟರ್ಟೈನ್ಮೆಂಟ್ಲ ಬೋರ್ಡ್ ಅದೇ ಪೂರ ಗೊಬ್ಬನಂಚಿನ ಕ್ಯಾರಮ್ ಲೂಡ ಪೂರ ಚೆಸ್ ಪೂರ ವ್ಯವಸ್ಥೆ ಎಲ್ಲ ಉಂಡು ಓಹೋ ಅಕ್ಕಲ್ಲ ಅಂಜಿ ಬಯ್ಯದ ಕೊಡ್ತು ಪ್ರತಿ ಇಲ್ಲದಕ್ಕೆ ಕರೆಂಟ್ ವ್ಯವಸ್ಥೆ ಎಲ್ಲ 100% ಪ್ರತಿ 100% ಕರೆಂಟ್ ವ್ಯವಸ್ಥೆ ರೀಚ್ ಆತ ಓಹೋ ಬೇರೆಗ್ಲ ಸಂಪರ್ಕದ ಅಂತಿನ ಇಲ್ಲೇ ಇಜ್ಜಿ ಮತ್ತೆ ಇಂಕ್ಲು ರೋಡ್ ಸೈಡ್ ಬಣ್ಣಗಳತ್ತು ಪ್ರತಿಯೊಂದಿನ ಎಟ್ಲ ಕಂಬಡ್ಲ ಸ್ಟ್ರೀಟ್ ಲೈಟ್ ಉಂಡು ಪೂರ ವರ್ಕ್ ಉಂಟು ಟೈಮ್ ಮೇಂಟೆನೆನ್ಸ್ ಪೂರ ಮಂತೊಂದಿಪ್ಪ ಓಕೆ ಅವು ಭಾರಿ ಮಲ್ಲ ಉಪಕಾರ ಜನಕ್ಲೆಗ್ಲ ನಾ ಬಾಕಿದಾಗಲ್ಲ ವೆಹಿಕಲ್ ಮಾತು ಉಪ್ಪು ನಾನು ಕೆಲವರು ಇತ್ತೆಗ್ಲ ಬೇಲೆ ಬಿಡ್ದು ನೈಟ್ ನಡ್ತೊಂಬರ್ಪನಕ್ಲೆ ಭಾರಿ ಸಹಕಾರ ಹಾಕೊಂಡವಲ್ಲ ಅಂಚ ಅದು ಪಾತಿರೊಂದು ಪೋಂಡ ಮಸ್ತ್ ವಿಷಯಲು ಇವಂಜಿ ಗ್ರಾಮ ಪಂಚಾಯತ್ ಉಂಡು ಬಹುಶಃ ಬೇತೆ ಪಂಚಾಯತ್ ದಕ್ಲಿಗೆ ಇವಂಜಿ ಗ್ರಾಮ ಪಂಚಾಯತ್ ಮಾದರಿ ಆತನ ಬಂದು ಖುಷಿ ಎಂಕ್ಲೆಗೆ ಅಂಚ ಅದು ಎಂಕಲ್ನಲ್ಲ ಬಾರಿ ಮಲ್ಲ ಆಸೆ ಉಂಡು ಅಧ್ಯಕ್ಷರೇ ಇರೆಗೆ ಇರ್ನ ಅವಧಿಡೆ ಈ ಗ್ರಾಮ ಪಂಚಾಯತ್ಗೆ ಗಾಂಧಿ ಗ್ರಾಮ ಪುರಸ್ಕಾರವನ್ನು ನಚ್ಚಿತಾರೆ ಬಾರಿ ಮಲ್ಲ ಮಟ್ಟದ ಪ್ರಶಸ್ತಿ ಬೈದಂಡು ಎಲ್ಲಂಜಿ ಬೆಂಗಳೂರಿಗೆ ವೆಂಟೆ ತೊಂದ್ರೆಲ್ಲ ಪೋವಂದುಳ್ಳಾರ್ ಅಂಚ ಅದು ಅವೆಡ್ದು ದುಂಬು ಎಂಕಲ್ನ ಸೊಲ್ಮೆದೊಂಜಿ ಮಾನಾದಿಗೆಲ್ಲ ಇರೆಗೆ ಸಂದಾಯ್ತು ಆವಡ್ ಬಂದು ನಚ್ಚಿತನ ಆಸೆ ಎಂಕಲ್ನ ಅಧ್ಯಕ್ಷರೇ ಆತ ಮಲ್ಲ ಪ್ರಶಸ್ತಿದ ಎದುರು ಎಂಕಲ್ನ ದಾಲ 10 ಬಂದು ಎನ್ನು ಎಂಕಲು ಆಂಡಲ ತುಳು ಅಪ್ಪೆನ ಕೊಡಿ ಇರ್ನ ಮಟ್ಟಲಿಗೆ ಸಂದಾಯ್ತು ಆವಡನ್ಯಾರೆ ಅಂಚನೆ ಎಂಕಲು ಬೈದ ನಿಕಲ್ನ ಗ್ರಾಮ ಪಂಚಾಯತ್ಗೆ ನಿಕಲ್ನ ಸಂದರ್ಶನ ಮಲ್ದ ಬಂದ್ಬಿಟ್ಟು ಕೊಂಚ ನೆಂಪುದ ಕಾಣಿಕೆಲ್ಲ ಸ್ವೀಕಾರ ಮಲ್ಪೋಡು ಬಹುಶಃ ಅಧ್ಯಕ್ಷರೇ ಈತ ಮಾತ ಕಾರ್ಯವೈಖರಿ ಅವಾರ್ಡ್ ಬಂದಿತ್ತು ನಾನು ಕೇವಲ ಹಿರಿಯರ್ದು ಮಾತ್ರ ಸಾಧ್ಯ ಅತ್ತೊಂದು ಖಂಡಿತ ಹಿರಿಯಗೆ ಏರ್ ಮಾತ್ರ ಸಹಕಾರ ಕೊಡ್ತಾರೆ ಅಕ್ಲೆ ದಾದ ಬಂದ್ಪಾರಿ ವಿಡಿಯೋ ಯಾನು 2020-21 ಅಧಿಕಾರ ವಯಸ್ಸನ್ನ ಟೈಮ್ ಹಿಡ್ದು ಬಕ್ಕ ಎನ್ನ ಸುವರ್ಣ ಯುಗ ಅಂದು ಪನೊಲಿ ದೇಪಂಡ ಎಂಕ್ ಮಲ್ಲ ಮಟ್ಟದ ಸಹಕಾರ ಕೊರ್ನ್ಯಾರು ನಮ್ಮ ಶಾಸಕರಾಯಿನ ಭರತ್ ಶೆಟ್ರು ಅಂಚೆನೆ ಎಂಕ್ ಮಾರ್ಗದರ್ಶನ ಕೊರ್ನ್ಯಾರು ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರಾಯಿನ ಜನಾರ್ದನ್ ಗೌಡ್ರು ಅಂಚ ಮಾಜಿ ಅಧ್ಯಕ್ಷರನಕುಲು ಎನ್ನ ಪೂರ ಪಂಚಾಯತಿದ ಸದಸ್ಯರನಕುಲು ಅಂಚೆ ವಿಶೇಷವಾದ ಒಂಜಿ ಆಡಳಿತ ವ್ಯವಸ್ಥೆ ಎಡ್ಡೆಡ್ ನಡಪೊಡು ಬಂಡ ಆಡಳಿತ ಚಕ್ರ ಎಡ್ಡೆ ನಡಪೊಡು ದಯಪಂಡ ಆಡಳಿತ ವ್ಯವಸ್ಥೆ ಎಲ್ಲ ಕಾರ್ಯಾಂಗ ವ್ಯವಸ್ಥೆ ಪಂಡ ನಮ್ಮ ಪಂಚಾಯತಿ ಅಧಿಕಾರಿಲು ಸಿಬ್ಬಂದಿಲು ರಡ್ಡು ಜನತ ಸಹಕಾರ ಇತ್ತನ ಮಾತ್ರ ಪಂಚಾಯತಿ ಎಡ್ಡೆ ಮಲ್ತದೆ ನಡಪರೆ ಸಾಧ್ಯ ಅಲ್ಪ ತಿಕ್ಕಾಟ ಬತ್ತನ ಖಂಡಿತವಾದ ಅಭಿವೃದ್ಧಿ ಆಪುಜಿ ಅವು ಖಂಡಿತ ಬಂದ್ಪೇನೆ ಅಂಚಾಯಿನಿರ್ದವ್ರು ಎಂಗ್ಲ ಮಾತ ಸ್ಟಾಫ್ನಕುಲ್ಲ ಎಂಕ್ ಮಸ್ತ್ ಸಹಕಾರ ಮಲ್ದೇರಿ ವಿಶೇಷವಾದ ಎಂಗ್ಲ ಊರ್ದ ಜನಕ್ಕೂ ಮಸ್ತ್ ಸಹಕಾರ ಕೊಡ್ತೇರಿ ಏನೊಂದು 5 ವರ್ಷ ಪುರ್ಲದ ಆಡಳಿತ ಮಲ್ಪರೆ ಸಹಕಾರ ಮಾತೆರೆಗ್ಲ ಸೊಲ್ಮೇಲೇನು ಸಂದಾಯಿತ ಮಲ್ತಂದು ಸಂದರ್ಶನ ಮಲ್ಪರೆ ನಿಖಿಲ್ ಬರ್ತೇನೆ ನಿಖಿಲೆಗ್ಲ ಸಂದರ್ಶನಗೆ ಧನ್ಯವಾದ ಸಲ್ಲಿಸ ಒಂದು ನಿಖಿಲೆಗೆ ಮಾತ ಊರ್ದ ಜನಕ್ಲಿಗೆ ಆಭಾರಿ ಆದ ಉಪ್ಪೆ ನನ್ನೆಲ್ಲ ಈ ಆಡಳಿತ ವ್ಯವಸ್ಥೆಗೆ ಅನ್ನ ಸಂಪೂರ್ಣ ಸಹಕಾರ ಕೊರ್ಪೆ ಪನೊಂದು ಖಂಡಿತ ಬಹುಶಃ ಒಂಜಿ ನಾನು ಪಾತ್ರನಾಗ ಉಲ್ಲೇಖ ಮಂತೀರಿ ಜನಾರ್ದನ ಗೌಡ ಮುಚ್ಚೂರು ಮುಚ್ಚೂರು ಬಂದಾಗ ನಂಗೆ ನೆನಪಾಪು ನಂಚಿತನ ವ್ಯಕ್ತಿ ಅವು ಜನಾರ್ದನ ಗೌಡ ಮುಚ್ಚೂರು ಬಹುಶಃ ಅಧ್ಯಕ್ಷರೇ ಆರು ಅಧಿಕಾರದ ಆಸೆಡು ಪೋತೊಂಡು ಬೇತೇನೆ ಒಂದು ಲೆವೆಲ್ ತೂತ್ವಾರೇನು ಆಡ ಇತ್ತೆಗ್ಲ ಒಂದು ಸಿಂಪ್ಲಿಸಿಟಿನಾರು ಮೇಂಟೈನ್ ಮಂತಂದಿಲ್ಲ ನಮ್ಮ ಜನಾರ್ದನ ಗೌಡ ಮುಚ್ಚೂರು ಅರೆಗ್ಲ ವಿಶೇಷವಾದ ಅಭಿನಂದನೆ ಪುರ್ತಂಕಲು ಸಂದಾಯಿತ ಮಂತಿದ್ದು ಒಂದು ಇನ್ನಿತ ಈ ಪೊರ್ಲ ಗಂಟದ ವಿಡಿಯೋ ಅಂತೂ ಇನ್ನಂಚಿತನ ಸರ್ವಧರ್ಮದ ತುಳುವರಿಗೆ ಮಾತಿರೆಗ್ಲ ಕುಡರ ಬೊಕ್ಕರ ಸಾವಿರ ಸೊಲ್ಮೆನ ಸಂದಾಯಿತ ಮಂತಂದಲ್ಲ ಈ ಗ್ರಾಮ ಪಂಚಾಯತಿದ ಕಾರ್ಯವೈಖರಿದ ಅದನ್ನೊಂದು ಬಾಕಿದ ಊರದಕ್ಲೆಗ್ಲ ಬಾಕಿದ ಗ್ರಾಮದಕ್ಲೆಗ್ಲ ಬಾರಿ ಮಲ್ಲ ಮೊಟ್ಟೆಡೊಂಜಿ ಮಾದರಿ ಅವಾರ್ಡ್ ಬಂಚಿತ್ತನ ಆಶಯದ ಹೊರಟಿ ಒಂದು ವಿಡಿಯೋ ನಿಂಕಲು ಮಲ್ದಿನಿ ಅಂಚಾದೆ ನನ್ನ ದುಂಬುಗಳ ಬೇತೆ ವೀಡಿಯೋಸ್ ನಿಂಕಲು ತೂವೊಂದು ಪೊರಿ ಒಂಜಿ ಚಾನಲ್ದ ಮುಖಾಂತರವಾದ ಆತನಟ ಮಾತೆರೆಗ್ಲ ಕುಡರ ಬೊಕ್ಕರ ಸೊಲ್ಮೆನ ಸಂದಾಯಿತ ಮಂತಿದ್ದು ಥ್ಯಾಂಕ್ ಯು ಕುಡರ ತಿಕ್ಕಗ ಜೈ ತುಳುನಾಡು ಜೈ ತುಳು ಅಪ್ಪೆ.